ಈಗ ನಮಸ್ಕಾರ ನಮಸ್ಕಾರ. ಚಪ್ಪೆ ಬರ್ಪಣ ಮುಡಿಯತ್ತಿ ಬರ್ಪಿನ ಬುಡಿಯಾರ ನೀರು ಎತ್ತಿಡ್ಲಾಗ್ನಿ ಎಲ್ಲ ಕೋಲದ ಆಚಾರ್ಯರ್ ಕಾಣ್ತೀನಿ ಓ ಕೋಲಗ ಆಚಾರ್ಯರ್ ಕಾಣ್ತೀನಿ ಗಂಜಿ ಮಠ ರವಿ ಅನ್ನಡ ಬಂತೆ ಆ ಗೋಪಿ ಬಂತೆ ಗೋಪಿ ಕೊಂಡ ರವಿ ಕೊಂಡ ರವಿ ಗೋಪುಜೇರಿ ಕೊಂಡ ಬರ್ಪುಜೇರಿ ನಿಕ್ನ ಒಟ್ಟಿಗೆ ಹೋಗ್ತೀನಿ ಅದೇ ಅಚ್ಚೇನ ಹೊಸತ್ತ ಈ ಮಾತ್ರೆಗಳ ತೋಜೋಣ ನೋಡು ಒಂದು ಕಟ್ಟಾಗ್ಲೆ ಕಟ್ಟಲಾಗ ಪಂದ್ಯ ಪ್ರಕಾಶ ಪ್ರಕಾಶನ ಪರ್ಪಣ ಬಿಡಿ ಜೈವತಿ ನಾಲ್ಕು ಊರು ನೆಂಚಣ್ಣ ಒಂದು ದನೆ ಮುಂಡೆ ಬಣ್ಣ ರೆಡ್ ಬರಲಿ ರೆಡ್ ಆ ಒಪ್ಪಗ ಶುರು ಮಾಡ್ಬಿಡದ ಮತ್ತೆ ಪನ್ಪೆ ರಡ್ಡು ರಡ್ಡು ಬಂದ ಕುದಾಲ ಎಂಕ್ ಗೊತ್ತುಂಡೆ ನಾನು ಅಂದ್ರೆ ತೆರಿನಾಥ್ ಪನ್ಪೆ ದಳ ತಪ್ಪ ಅಂದತಿ ಆ ಬಾಪಗ ಪನ್ಕ ಸುಮ್ಮನೆ ಕಥ ಅನಾದಿ ಕಾಲದ ಕಟ್ಟಿ ಪೂರ್ವಕಾಲದ ಪದ್ಧತಿ ಧರ್ಮ ಇತ್ತಿನ ಮಣ್ಣು ಸತ್ಯದ ಸಾದಿ ನಾಗನ್ನಡೆ ಸರ್ಪ ಜಡ ಮನ್ನಡಿ ಆ ಕಾಲಡು ವಾರು ಉಪಡಬತ್ತು ನಿಲಯನ ಮಿತ್ತು ಸ್ವಾಮಿಗಳ ತೀರ್ಥ ಭೂಮಿಗಳಲ್ಲಿ ಸತ್ಯಗಳು ಮಾಯನಿಕ್ಲೆಗಳ ಗೋಚರತ್ತ ನಾವು ಇನ್ಕಾಲಕ್ಕೆ ಎಂಕ್ಲ ಹಿರಿಯಕಲ ಭಾಷೆ ಪ್ರಕಾರ ಪತ್ತೆ ಜೋಕಲು ಪತ್ತೆ ಸ್ವಲ್ಪ ಪತ್ತೆ ನಿಲನ ಪ್ರವರ್ತನೆ ಮಲ್ಪಿಚ್ಚಿತ್ತು ಕೊರ್ತು ಮೂಲ ಸ್ಥಾನ ಬಿಡ್ತಿ ನ್ಯಾಯ ಸ್ಥಾನ ಬತ್ತಿ ಏರಿ ಕೊಂತಾಡದ ದೀತಿಂಜಿ ಮನೆ ಮೆಂಚೋಡು ನೆಲೆ ಅವಣ್ಣ ಮನೆ ಮೆಂಚ ಬಿಡ್ಲ ದೀತಿಂಚಿ ಸುತ್ತೆಡ ಅವಣ್ಣ ದೀತಿಂಚಿ ಸುತ್ತೆ ಬಿಡ್ತು ಹೊರಗಡೆ ಗಗ್ಗಾರ ಕೊಪ್ಪ ಒಂದು ಗಗ್ಗಾರ ದೆಚ್ಚಿಗೆ ಬಲ ಗಗ್ಗಾರ ದೆಚ್ಚಿ ಬಿಡ್ತು ಬತ್ತಿನ ಮಾನಿನ ಮೆಂಚು ಮಾನಿ ಚೆಲ್ಡು ಬಲ ಊರನ ದಿಬ್ಬಣ ಮಲ್ಪ ಒಂದು ರಾಜ್ಯನ ಸೇದ್ಯ ಮಲ್ಪ ಒಂದು ಈ ದೈವ ಮದಿಮೆ ಎತ್ತ ಒಂದು ನಿನ್ನ ಮುಖಮೂರ್ತಿ ನೇರವಲ್ಲ ಪವಿತ್ರವಾದ ವಜ್ರಾಯುಧನ ಬತ್ತನು ಮಿತ್ತು ಸ್ವಾಮಿನ ಧರ್ಮನ ಬತ್ತನು ತೀರ್ಥ ಭೂಮಿ ತಾಯಿನ ಆಧಾರನ ಬತ್ತನು ಮಾಗಣ್ಣ ಮಲ್ಲೆ ಮಾಣಿಕೇಶ್ವರಿ ಮಾಗಣಪತಿ ದೇವರನ್ನ ಚಿತ್ತನು ಬತ್ತನು ಒಡತಿ ಉಳ್ಳಾಲ್ದಿನ ಅಪ್ಪನಿಗೆ ತನು ಕರಟರಿ ಬಪ್ಪನು ಅಂದು ಮಲ್ಪನು ಎಲ್ಲರೂ ಸಿರುಕನ ನಡುವಳಿಕೆ ಮಲ್ಪಾದಿ ಎಂಕಲ ಜಾಗ ಜಾಗದ ಮಾಡ ಸ್ಥಾನದ ಮಾಯದ ಮದಿಪದ ಬಲನ ಪೊತ್ತನ್ನ ಮೂಲ ಸ್ಥಾನ ಬಿಡ್ಲ ನ್ಯಾಯ ಸ್ಥಾನ ಬಲ ನ್ಯಾಯ ಸ್ಥಾನ ಬಿಡ್ತು ರಾಜ್ಯ ಸ್ಥಾನ ಬತ್ತು ಸಂಸಾರ ಬೇಕು ಪಿಂಚಿತ್ತು ಪೊರ್ತು ಇನ್ನು ನಿನ್ನ ಪೊರುಳುಗಳಿಗೆ ತೀರ ಬತ್ತಿನ ಬಂಧದ ವಚನಗಳಂತೆ ಬನಂದ ವಚನಗಳು ದಿಂಜಾದಪ್ಪು ನೂಲು ಮಾಡಿದಂತಿದ್ದಾರೆ ಉಂದಡಿತ್ಯಾಸರಣ್ಯ ಬಲಿಮಾಂಪಿ ಬಲ್ಲೆ ಮೂಲ ಪಡಿಪಿ ಸೇನವೆ ಬೈತ ಪಡಿಪಿ ಪೂಜಾರಿ ಭಂಡಾರ ಕೊಟ್ಟಾರೆ ದೇವರಿಗೆ ಬಲ್ಲೆ ಸೇರಿದ್ದಾರೆ ಒರೆತ್ತು ಒರೆಂದು ಬಣೆರಾವಣ್ಣ ಲೆಪ್ಪಗೂ ರಾಶಿ ಮಲ್ಪು ರಾಜ್ಯಕ್ಕೂ ಅಭಯದ ಕೊರ್ಪಣದೊಟ್ಟಿಗೆ ನುಡಿಕೊರ್ತು ಕಾಪಾಡದು ಕಣ್ಣು ಸ್ವಾಮಿ ದೈವ ಸಮಾಧಾನ ಮಧ್ಯಸ್ಥರೇ ಅದೇ ಅಧ್ಯಕ್ಷ ಮಧ್ಯಸ್ಥರೇ ಮಧ್ಯಸ್ಥರೇ ಮದಿಪ ಪನ್ಪಿನೇನು ವಾಣಿಕ್ಯದರಕ ತೊಟ್ಟಿಲ್ಲು ಕುಲ್ಲದು ತುಂಕ ಇರತ್ತೆ ಸಂತೋಷ ಹೌದು ಮಧ್ಯಸ್ಥರೇ ಪಡ್ಡಾಯಿ ಪಡ್ರೆ ಗುತ್ತಿರ್ದು ಬಲತಗಾರ ಬಾಡ್ದು ಬೊಳ್ಳಿ ಮಾರ ಮಣ್ಣಿಗೆ ಬತ್ತಿನ ಜುಮಾದಿ ಬಂಟೇರು ಕತ್ತಲೆಡು ಪೋಂಡ ಕಾಲಿ ಪೆರ್ ಉಡ್ಪುಡು ಬಂಡ ಬೊಲಿ ಶಾಸ್ತ್ರ ಪೂಂಜಿ ಅಪ್ಪೇದ ಮೆರೆಪೆರ್ ಕೊಡದು ತಮ್ಮಲಾದ ಬುತ್ತಿ ಬಂಡಿನ ದೈವಳು ಇನಿತ ದಿನಟು ಪತ್ತಪ್ಪೆ ಜೋಗ್ಲು ಒಂಜಪ್ಪೆ ಜೋಗ್ಲಕ್ಕೆ ಒಟ್ಟು ಸೇರ್ದು ಜುಮಾದಿ ಬಂಟಾಗ ಸಿರಿ ತುತ್ತಾದ ಸಿಂಗಾರಟ ನೇಮ ಕೊರಿಯರತ್ತೆ ಗೊರಿಂಚಿತ್ತಿನ ನೇಮ ಕಾಲಾದಿತನ ಪರಕ್ಕೆದನ ಕಾಲಾದಿತ ಕೇಳೇನ್ಮ ತಿಂಗಳುಂಟು ದೈವ ಇದು ಪರಕ್ಕೆದ ಇದು ದೈವ ಅವು ಬಾರಿ ಮಲ್ಲ ಕತೆ ಪರಕ್ಕೆ ಬಣ್ಣೆ ದಾಯಿ ಮಂಡ ಅಪ್ಪಗೊರ್ರ ಮುರಡಿ ಇಂಚಿಪ ಒಂಜಿ ಅಂಗಾರಿ ತಂಗಿದನ್ನು ಕಂಡು ಅಪ್ಪ ಕಂಡದ ಬೋಯ್ನದಕ್ಕ ಬಾರಿ ಮಂಡೆ ಮಾತಾಡಗ್ಲ ಇಲ್ಲ ಮತ್ತ ಏರ್ಲ ಸುಮಾಲ್ತಿದ್ದೀರಿ ಏರ್ನ ಇಲ್ಲಡ್ಲ ಪುಗೆ ತೋಜಿದ್ರಿ ಬಣ್ಣ ಅದು ಬೇಜಾರು ಅಪ್ಪಗ ಮಾತೈತೆ ಬೊಳ್ಕೊಡೆ ಕಂಡನೆ ಏರು ಕಂಡನೆ ಏರು ಕಣ್ಣೇರು ಮಂಡೆ ಚೌಟ್ಲು ಬರ್ತದು ದನಿಕ್ಕುಲ್ ಮತ್ತ ಕುಳ್ಳುದು ನುಪ್ಪು ನೀರು ಮುಟ್ಟಿದ್ದೀರಿ ಎರಡು ದಿನ ಅಪ್ಪಗಾರ ದನಿಕ್ಕುಲ್ ಬಂದಿರ್ತೆ ನಾನು ತೆಂಚ ಕಂಡದ ಪೋಯಿನ ಏರ್ದು ಗೊತ್ತಾನ ನಮ್ಮೊಂಜಿ ನೇಮ ಕಂಡನ ಬೊಲ್ಗಡೆ ಫಿರತಿಕ್ಕನ ನಿಕ್ ನೇಮ ಅವ್ರು ಪಾಂಡೇರ್ ಗಂಚ ಅಂದುಕೊರ್ನೆ ಅವು ಏನ್ ಪಂಚಾಯತ್ ಏಟ ಮರೆ ಈ ಪ್ರಕಾಶ ದೈವ ಮಧ್ಯಸ್ಥರೇ ಒಲುಗಡೆ ಕಂಡದಿಪ್ಪೇರು ಜುಮಾದಿ ಬಂಟನೆ ಎಲ್ಲ ಕಂಡದಿರತ್ತೆ ನಮ್ಮ ದೇಶದ ಕಂಡಂದೆ ಒರಿಜಿನ ಮಂಟ ದೈವಳು ಮಾತ್ರ ದೈವದ ಕಾರಣಿಕ ದೋಜಾದ ಕೊಡ್ತಿಜ ಎಂಚ ಒಲುಗಡೆ ಕಂಡನೆ ನೆತ್ತೆರ್ದು ಹೋಗ್ಬಿಟ್ಟು ಬುರ್ದು ಸೈತಿಜ ಕಂಡನೆ ಹೋಗ್ಬಿಟ್ಟು ಬುರ್ದು ಸೈತಿ ಆಯನ ಕೈಟ್ ಕೊರ್ನ ಮುನ್ನೆ ಬೋಲ್ತು ಕುಂಟು ಬೋದೆತ್ತೊಂದು ಪನ್ಯಾಡಿ ಬೋರ್ದ ಮಾರಾಣಿ ಎಲ್ಲ ಒಟ್ಟು ಬಂಜಿ ಕಟ್ಟಾದ ಊರು ನಟ ತಿರ್ಗಾದಿದ್ದ ಬಂಜಿ ಕಟ್ಟಾದ ಬಂಜಿ ತಿಂಗಿ ದೈವದ ಕಾರ್ಮಿಕ ತೆರಿಂಡತ್ತೆ ಮಧ್ಯಸ್ಥರೇ ಇನ್ನಿತ್ತ ದಿನಟ್ಟು ಕೊರಿಂಚಿತ್ತಿನ ಸೇವೆಡು ವಿಷ ಬತ್ತಿಪ್ಪ ಅಮೃತ ಬತ್ತಿಪ್ಪ ದೈವ ದೈವ ಎಂಕ್ಲ ಬಯ್ಯ ಬಯ್ಯ ಒಂದು ಬಣ್ಣಗ ಇಸೋನೆ ಅಮೃತ ಮಾನವಿ ಎಂಕ್ಲೆಗೆ ಇಸೆಂಚಿನ ಅಮೃತ ಎಂಚಿನ ಇಸೆಂಚಿನ ಪರಪರಾಜ್ಯ ಮಾಡ್ದ ಅಮೃತ ಎಂಕ್ಲೆಗೆ ಎಂಕ್ಲ ಒಂಜೇರೆ ಕುಟುಂಬಗಳ ಪಾರಾದ ಕೊರ್ಪುನ ಆರು ಬಾರಿ ನಿನ್ನ ಕೈ ಮಧ್ಯಸ್ಥರೇ ವಿಷ ಇತ್ತಿನ ಗರುಡನ ಬಾಯಿಗೆ ಆಹಾರ ಮಲ್ತು ಪಾಡುವೆ ಅಮೃತ ನೀ ಮಣ್ಣಿಗೆ ಒದಗಾದು ಹಾಗೆ ಹಾಗೆ ಅಣ್ಣೊಂಡೆ ಲೆಪ್ಪುವೆರಿಗೆ ಅಣ್ಣೊಂಡೆ ಲೆಪ್ಪುವೆರಿಗೆ ಅಣ್ಣೊಂಡಿನ ಓ ಅಜ್ಜಾನ ಪರ್ಪಣ ಬುಡ್ನಲೆ ಕೊಡು ಪೂ ಬಂಟೆ ಮಾರೆ ಅವು ಕೊಡುತ್ತಾರೆ ದೈವ ಯಾನು ಪರ್ಪಣ ಬುಡಿಯೇ ಕೆಲವರು ಪೂ ಉಂಡು ಬನ್ನೆ ಮಾರೆ ನಾನು ಬಕ್ಕ ಬೋದು ಪೂ ಬತ್ತಾ ಅಂತ ಹಿರಿಯರ ಬಿಡು ಕಾವಂದರೆ ಕಾವಂದರೆ ಸರ್ಪನ ಜಿಡೆಗೆ ಮಾಣಿಕ್ಯ ಎಂಚ ಬೆಳಗುಂಡು ಅವೇ ರೀತಿ ಇನ್ನ ಬೊಳ್ಳಿ ಮಾರದ ಮಣ್ಣಿನ ಬೆಳಗ ಒಂದು ಬರ್ಪ ಆವಡು ವೇಳೆ ಮೀರೊಂದುಂಡು ದೈವ ಬಾಯ್ದಾಟ ಒಂಜಿ ಪಾತ್ರ ವಾಮನನ್ನೇ ಪೂಕನ ಪೆದ್ದು ಪೋತೇರೆ ಆರು ಬತ್ತಿನಟ ಪಿರಿಯರೆ ಬಂದು ಉಂಚುಂಡಾರೆ ಓ ಎಂಚಿನ ಮರ ಇಂಬೆ ಕಬಡ್ಡಿ ಕೊಟ್ಟರು ಎಂಚಿನ ಅವು ಬಂಟೆ ಬಂಟನದು ಅಂಚೆ ವಾಚ್ಯವ್ರ ಜಾಗಿರ್ತಾರೆ ದಾನೆ ಮುಂಡಪ್ಪ ಕಂಡೊಲ್ಲ ಚೆಂಡೆಲ್ಲ ಒಟ್ಟಿಗೆ ದಂಕೋನ ಕೈತೆನ್ನ ಕಣ್ಣು ಕೈತೆನ್ನೆ ಕಣ್ಣಿಗೆ ಮುಟ್ಟು ಕಾವಂದರೆ ಪೆರಡದ ಬೇರಿಯ ಕಿಂಜಿಲಂಚ ಬರ್ಪಣ ಪೆತ್ತದ ಬೇರಿಯ ಕಂಜಿ ಅಂಚ ಬರ್ಪಣ ಅವೇ ಪ್ರಕಾರ ನಿಗ್ಲ ಬೇರಿಯ ಆನುಬತ್ತು ನಿಗ್ಲ ರಕ್ಷಣೆ ಮಲ್ತೊಂದು ಬರ್ಪೆ ಮುಡಿತಿನ ಪೂ ಬಾಡಂದಿಲಕ ನಡತಿನ ಕಾರು ದೊಂಕಂದಿಲಕ ನಿಗ್ಲಿನ ರಕ್ಷಣೆ ಮಲ್ತೊಂದು ಬರ್ಪೆ ವೇಳೆ ಮೀರೊಂದುಂಡು ದೈವ ವಾಮನನ್ನೇ ಪೂಕನ ಪೆನ್ಸಿ ಈ ಹೆಚ್ಚು ರಾವು ವಾಮನನ್ನೇ ಪೂಕನ ಇಲ್ಲದ ದೈವ ವಿಷಗಳಿಗೆ ಪರಿಹಾರ ಪೂಕನ ಪೆನ್ಸಿ ವಾಮನನ್ನೇ ವಿಷಗಳಿಗೆ ವಾಮನನ್ನೇ ಪೂಕನ ಪೆನ್ಸಿ ನನಗ ನೇಮಗಾನಗ ಏನು ಎತ್ತವನು ಈ ಕೊಟ್ಟುಗಾಗಿ ಬಾಕ್ಯದ ಅಂತ ಬೋ ವೇಳೆ ಮೀರೊಂದುಂಡು ವಿಷಗಳಿಗೆ ಬರಿಯದು ಮುಕ್ಕಾಲು ಮೂಜಿಗಳಿಗೆ ಸೇವತ್ತೆ ಆಗಲೇ ಬೇತೆ ಕೊಟ್ಟು ವಹಿಸೊಂದು ತೋಜು ಕಾವಂದರೆ ಮುಕ್ಕಾಲು ಮೂಜಿಗಳಿಗೆ ಸೇವೆತ್ತೆ ವಿಷ ವಿಷವತ್ತನ ಕಡಪ ಬಾರ್ದು ಅಮೃತನ ಒದಗಾದು ಕಾಯ ಬಿಡ್ತು ಮಾಯನ ಸೇರ ಿ. ಮುಂಡಪ್ಪ.